ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇನ್ನಿತುಲ ಎಂಕಲ ಒಂಜಿ ಮಾರ್ಕೆಟ್ ಪೋಂದುಲ್ಲ ಪಂಡ ಇನಿ ಒಂಜಿ ಎಂಕಲ ಒಂಜಿ ಮೀನ್ ಕಾಯಿ ಪಡೊಂದುಲ್ಲ. ಸೊ ಐಕ್ಕೋಸ್ಕರ ಇತ್ತೆ ಮಾರ್ಕೆಟ್ ಪೋಪ. ಎಂಕಲ ಮೂರು ಜನ ಎಂಕಲ ಸೇಮ್ ಸೇಮ್ ಡ್ರೆಸ್ ಪಾಡ್ದ ಯಾಲ್ನ ಬಂಗ್ಲ ಬಂಗು ಅಂದತ್ತ ತುಕ ನಮ್ಮ ಮಾರ್ಕೆಟ್ ಪೋದು ಮೀನು ಎಂಚಿನ ಪೂರ ಉಂಡು ತುಕ ನಮ್ಮ ಇದೆ. ಇತ್ತೆ ಫಸ್ಟ್ಗೆ ಎಂಕ್ಲೆಗ್ ಒಂಜಿ ಪಾನಿಪುರಿ ತಿನ್ನೋಡು ಆಪುಂಡು. ಸೊ ಇತ್ತೆ ಪಾನಿಪುರಿ ಅಂಗಡಿಗೆ ಪೋದು ಬೊಕ್ಕ ಎಂಗ್ಲ ಮಾರ್ಕೆಟ್ಗೆ ಪೋಪುಣೆ. ದಾಯೆ ಪಂಡ ಪಾನಿಪುರಿ ತಿಂದಿನ ಎನ್ನ ಬಂಗ ಎನ್ನಡ ಗಲಾಟೆ ಅಂಪೊಲಾಳೆ. ಅಪ್ಪ ಅಪ್ಪಗೆ ಮಾತ್ರ ಮೀನು ಮಾತ್ರ ಕೊಟ್ಟರೆ ಪಾನಿಪುರಿ ತಿಂದು. ಸೊ ಇತ್ತೆ ನಮ್ಮ ಇಲ್ಲಿ ಪಾನಿಪುರಿ ಪಾನಿಪುರಿ ದಾಡೆ ಅಲ್ಲ. ತುಲೆ ಮುಳೆಂಚದ ಪೋಡು ಎಂಕಲಾಗ ಪಾನಿಪುರಿക്ക് ಪಡ ಬೊಕ್ಕ ಎಂಕಲ ಮಾರ್ಕೆಟ್ಗೆ ಪೋಪುನೆ. ಪಂಡ ಒಂಜಿ ಮೀನ್ದ ಅಂಗಡಿಗೆ, ಮೀನ್ ಮಾರ್ಕೆಟ್ ಅವು ಒಂಜಿ ಎಲ್ಲೆಡೆ ಮಾರ್ಕೆಟ್, ಮಲ್ಲ ಮಾರ್ಕೆಟ್ ದಾಲಜ್ಜಿ. ಸೊ ಅಂಚಾದ ಎಂಕಲ್ನ ಪೋಪುನ ಒಂಜಿ ರೂಟ್ ತುಲೆ ಅವಳು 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 ಇಲ್ಲುಂಡು. ಸೊ ಒಂದು ತಂಜಿ ಬಯ್ಯದ ಒಂಜಿ ಒಂಜಿ ಪೊರ್ತು. ಪಂಡ ಈ ಒಂಜಿ ಪ್ರಶಾಂತವಾಯಿನ ವಾತಾವರಣ ಎಂಕಲ ಪ್ರಶಾಂತವಾದ ಪೋದುಲ್ಲ ಮೂರು ಜನ ಆರಾಮಡೆ. ಪಾನಿಪುರಿ ಗೊತ್ತಿದೆ. ಪಂಡ ಎಂಕಲ್ನ ಒಂಜಿ ಫೇವರೇಟ್ ಆಯಿನ ಒಂಜಿ ಪಾನಿಪುರಿದ ಅಂಗಡಿ ಉಂಡು. ಸೊ ಆಡೆ ಪೋಪುರ ಎಂಕಲ ಅಲ್ಪ ತುಕ ಪಾನಿಪುರಿ ಉಂಡ ಇಜ್ಜ. ಪಂಡ ಇನಿ ಸಂಡೇ, ಫುಲ್ ರಶ್ ಅಲ್ಪ. ಪಂಡ ವೆರೈಟಿ ವೆರೈಟಿ ಆಯಿನ ಪಾನಿಪುರಿ ಉಪ್ಪು. ಚಿನ್ನಿ ಚಿನ್ನಿ. ವಿಡಿಯೋ ಆನ್ ಉಂಟಾ? ತೊಲೆ ಬಂಗು ಭಯಂಕರ ಖುಷಿ ಆದುಂಡು. ಎಂಕಲത്തെ ತೊಲೆ ಮೈನ್ ರೋಡ್ಗೆ ಪೋಂದುಲ್ಲ. ಇಲ್ಲಿ ಫುಲ್ ರಶ್ ಉಂಡು. ಪಂಡ ಆದಿತ್ಯವಾರ ಅತ್ತ, ಪ್ರತಿ ಒಂಜಿ ಜನಕ್ಕುಲ್ಲ ಈ ಒಂಜಿ ಟೈಮ್ಡ್ ಪೂರ ತಿಕ್ಕಡ್ಲ ಅವಳು ಮುಳು ಅವಳು ಮುಳು ಪೋಪೆರು. ಪಂಡ ಒಂಜಿ ಬಯ್ಯದ ಪೊರ್ತುಡು ಒಂಜಿ ಒಂಥರ. ಚಿನ್ನಿ. ತೂಲೆತ್ತೆ ಎಂಕಲ್ನ ಪಾನಿಪುರಿ ಅಂಗಡಿ ಎತ್ತದುಂಡು. ಗಾಡಿ ಉಂಡ ಗಿರೋಡೆ ಗಾಡಿ ಉಂಡ. ಗಾಡಿ. ಗಿರೋಡಿಜ್ಜ. ಗಾಡಿ. ತೂಲೆತ್ತೆ ಬಂಗಾರಪೇಟೆ ಪಾನಿಪುರಿ ದಾಡೆಗೆ ಬರೋದಿಲ್ಲ. ಸ್ವಲ್ಪ ರೆಡಿ ಆತರದ ಗೊತ್ತುಜಿ. ಓಕೆನಾ? ತುಳತೇನ ಬಂಗಾರಪೇಟೆ ಪಾನಿಪುರದ ಅಂಗಡಿಗೆ ಬರ್ತದೆ. ಇತ್ತೆ ಅಂಗಡಿ ರಡ್ಡು ಜನ ಅವರು ಒಳಗೆ ಪೋತಾರೆ, ಆರ್ಡರ್ ಮಲ್ತೀರ ಪೋಂದು. ಓಕೆ, ತುಳಾಯ್ಡು ದಾಯ್ತ ಪೂರ ಐಟಮ್ ಉಂಡು, ದಾಯ್ತ ಸಂಗತಿ ಮಾಡೋದು. ಆರ್ಡರ್ ಮಲ್ ಮಲ್ ಮಲ್ತಾರ. ತುಳಿತಾಗಲಿ ಆರ್ಡರ್ ಮಲ್ತಿದ್ದಾರೆ ಕರೆಕ್ಟ್ ಅದು. ಈಗ ಜನಕ್ಕಳಿತ ಬರಡಾತೆ. ಟೈಮ್ ಬರ್ತದೆ 5 ಗಂಟೆ ಅವನು ಬರ್ತದೆ. ಇಲ್ಲ ಬಂಗುಳತೆ ಕ್ಲೋಸ್ ಉಳ್ಳಾಳು. ಎಂಕಳದ ಈ ಅಂಗಡಿದ ಉಳ ಇಲ್ಲ. ಸೊ ಇತ್ತ ಮಾತಾಡ ಉಳ್ಳದಿಲ್ಲ. ಮಸಾಲೆ ಬರೀ ಬರ್ತದೆ. ನನಗೆ ಟೇಸ್ಟ್ ಬಂದಿಲ್ಲ. ಬಂಗುಳ ಎರಡು ಜನ ಎಂಜಾಯ್ ವಾಂಗ ಟೇಸ್ಟ್ ಉಂಟಾ? ಪೂರ ಟೇಸ್ಟ್ ಮಲ್ತಿ ಗತಿಕ್ಕೆ ಎಂಕಳ ತುಳತೆ ಎಂಕಳ ಮುಲ್ಪ ಮಸಾಲೆ ಪುರಿ ಬೊಕ್ಕ ಪಾನಿಪುರಿ ಬೊಕ್ಕ ನಿಪ್ಪಟ್ ಮಸಾಲೆ ಪೂರ ತಿಂದಾಂಡ್. ಯಾನ್ಲ ಬಂಗುಳ ಇತ್ತೆ ಎಂಕಳ ನನ ಎಂಕಳ ಮಾರ್ಕೆಟ್ ಪೋಪುನೆ ಬೊಂಡ ಮೀನು ದೇತೊಂದು ಪೋಯರ. ಸೊ ಐನೊಂಜಿ ಇಡೆಟ್ಟೊಂಜಿ ಎಂಕ್ಲೆಗ್ ಒಂಜಿ ಎಲ್ಲಿ ಒಂಜಿ ಬ್ರೇಕ್ ಇತ್ತನೆ ಎಂಕ್ಲ ಪಂಡ ಮಸಾಲೆ ಪುರಿ ತಿನ್ಕ ಅಂದ್. ಮತ್ತು ಮಸಾಲೆ ಪುರಿ ತಿಂದು ಪೂರ ಆಂಡ್ ಎಂಕ್ಲೆ ಅದ ನನತ್ತೆ ಪೋಪ ಎಂಕಲ ಅವು ಇತ್ತೆ ತುಳೆ ಮಸಾಲೆ ಪುರಿ ಪೂರ ತಿಂದಿದ್ದು ಇತ್ತೆ ಎಂಕಲ ಮೀನು ಕೊಂಡಿರೋ ಮಾರ್ಕೆಟಿಗೆ ಪೋವಂದೇ ಇಲ್ಲ. ತುಳೆ ಮುಳೆ ಇತ್ತೆ ಬಯ್ಯದ ಪೊರ್ತುಡು ಫುಲ್ ಟ್ರಾಫಿಕ್ ಆವೊಂದುಂಡು, ಗಾಡಿಗಳು ಪೂರ ಕಂಡಪಟ್ಟೆ ಪೋಂದಿಲ್ಲ. ಐದ ಸೈಡ್ ಎಂಕಲ ಪೋಪುನೆ. ಓಕೆ, ತುಳೆ ಜನಗಳು ಪೂರ ವಾಕಿಂಗ್ ಪೋವೊಂದುಲ್ಲೆರ್. ಅಗ್ಲಗ್ಲ ಇದೇ ಬತ್ತುಂಡು. ಮೂಲೊಂಜಿ ಟೆಂಪಲ್ ಉಂಡು ಒಂಜಿ ಶ್ರೀ ವೇಣುಗೋಪಾಲ ಸ್ವಾಮಿ. ಪಂಡ ಅಂಚೆಗ್ ಜಾಸ್ತಿ ಭಕ್ತಿ ಮಿನಿ ತೋಜಿಂಡ ಸೀದಾ ದೇವಸ್ಥಾನಕ್ಕೆ ಬರ್ಪುನೆ. ಪಂಡ ಕೆಲವು ನಗರ ತರಟೆ ಪೂರ ಕೆಲವು ಯೋಚನೆ ಇತ್ತಿನ ದೇವಸ್ಥಾನ ಬತ್ತಿನ ನೆಮ್ಮದಿ ಆಪುನರ. ಐಕ್ಲವರ ಬರಡು. ಫಿಶ್ ಮಾರ್ಕೆಟ್ ಇದ್ವಿ. ಈ ಒಂಜಿ ಅಂಗಡಿ ತೋಜಿನ ತಂದೆಗಳಿಗೆ ನ್ಯೂಸ್ ಸಾಗರ ಪಂಡ್ದ್. ಸೊ ಐನೋಡ ಎಂಕಲ ಪೋದಿಲ್ಲ, ಅಗ್ಲು ಆಲ್ರೆಡಿ ಪೋತಾರೆ ಅಗ್ಲು. ಬಟ್ ಯಾನಿತ್ತೆ ಆಲ್ರೆಡಿ ರೋಡ್ ಕ್ರಾಸ್ ಮಾಡ್ತದಿಲ್ಲ. ಮತ್ತೆ ಗಾಡಿ ಆ ಸೈಡ್ ಈ ಸೈಡ್ ಬರೋದು. ದತ್ತ ಉಳಾಗಿತ್ತೆ ಅಂಗಡಿ ಉಳಾಗಿ ಪೋಡುತ್ತೆ ಮಾರ್ಕೆಟ್ ಉಳಾಗಿ ಮೀನಿಗೆ. ಸೊ ಗೋಪುರ ಉಂಡು ದಾನೆ ಸಂಗತಿ ತುಕ ಮೀನು ಉಂಡು ತುಕ ನಮ್ಮ ಬಂಗುಡೆ ಉಂಡ ಊಟ ಉಂಡ ತುಕ. ಉಳೈತೆ ಫಿಶ್ದ ಉಳಾಡಿ ಸುಮಾರು ಜನ ಉಳ್ಳಾರು. ಎತ್ತರ ಇದು ಒರಿಕ ಹಾಂ 480ಗೆ. ಯಾನಿತ್ತೆ ಒಂಜಿ ಒಂಜಿ ಕಿಲೋ ಇಟ್ಟಿದತ್ತೆ ಪಂಡಾಯ್ಕ್ 480. ಬಂಗುಡೆ ಹಾಂ ಹೌದು. ಹಾಂ, ಬಂಗುಡೆ. ഇവിടെ മീൻ മലവുള്ള മീനുണ്ട്, ಬಂಗುಳುള്ളാണ്. ഇവിടെ മീൻ തൂക്കുന്നുണ്ട്. ആ ಬಂಗುಡೆ എത്ര? 280. റെഡ് ചെയ്തെടുക്കാം. റെഡ് ಬಂಗುಡೆ രണ്ട് പീസ് ഇടാ. രണ്ട് പീസ്. ആ 2 പീസ് എത്ര നോക്ക്. ತುಲೆ ಫುಲ್ಲು ಮೀನು ಪೂರ ಕಟ್ಟವಂತದಲ್ಲಾರು. ಮೂಲ ಮೀನುಂಡು ಅಲ್ಪ ತುಲೆ ಪೂರ ಉಂಡು. ಕ್ಲೀನ್ ಉಂಡು. ಹಾಂ ಹಾಂ ಎಷ್ಟಿದೆ ಅದು? 2 piece Bangda 1 KG. ಹಾಂ, ಓಕೆ. ಇಲ್ಲ, ರಡ್ಡು ಪೀಸ್ ಬಂಗುಡೆ ತೋರ್ನೆ 1 ಕೆಜಿ 80 ಬರ್ತದೆ. 350. ಮತ್ತು ಪೇ ಮಲ್ಪಡ ಅప్పుడు ಎಂಕ್ಲಂತ ಇಟ್ಟಿದೆ. ನಾವು ಆಲ್ರೆಡಿ ಕ್ಲೀನ್ ಮಾಡ್ತಾ ಹೋಗಿಲ್ಲ ರೀ. ಹಾಂ ಹಾಂ ಫುಲ್ ಇರ್ಕಡೆ ರಡ್ಡೆ ರಡ್ಡು ಬಂಗುಡೆ ತೋರ್ನೈತೆ ಖಾಲಿ. ಅದು ಆಲ್ರೆಡಿ ಕ್ಲೀನ್ ಅವಳತ್ತೇವೆ. ಮತ್ತೆ ಮೀನು ದೆತ್ತದ ಎಂಕ್ಲ ಯಾವ ರೀತಿ ಪೋಂದಿಲ್ಲ ಆತನ ಮೀನು ಪೂರ ಕಚ್ ಪೂರ ಮಲ್ಪೊಡು. ಗಾಡಿಗೆ ಅಡೆ ಪೋಂದಿಲ್ಲ. ಸೊ ರೋಡ್ ಕ್ರಾಸ್ ಮಲ್ಪೊಡು ಇರ್ತದೆ, ಗಾಡಿಗೆ ಬರೋದು ಅವನ ಅವನ ಕೂಡ. ತುಳೈತೆ ಮೀನು ಪೂರ ದೆತ್ತೊಂದು ಇಲ್ಲಡೆ ಪೋಂದೇ ಉಲ್ಲ. ಎಂಕ್ಲ ಮೀನು ಕರಿ ಪೂರ ನನ್ನ ಆವಡಾತೆ. ಬಟ್ ಮೀನು ಕರಿದ ಪೂರ ಬ್ಲಾಗ್ ಬತ್ತದು ಎಂಕ್ಲ ಡೇ ಲೈಫ್ ಡೆಕೋರ್ ಬರ್ಪುಡು. ಸೊ ಐನ್ ಪೂರ ಸಬ್ಸ್ಕ್ರೈಬ್ ಮನ್ಪುಲೆ ನಿಕ್ಲು ಮಾಂತೆರ್ಲ. ಇತ್ತುಲ ಎಂಕ್ಲ್ನ ರೂಮ್ಗೆ ಎಂಕ್ಲ ಪೋಂದೇಪ. ಸಂಡೇ ದಯತಾನ್ಲ ಒಂಜಿ ಕಜ್ಜು ಮಲ್ಪುಡಾಪುನತ ಪಂಡ ಕೋರಿಯಾ ಅತ್ತನ ಮೀನ ಅತ್ತನ ಪಂಜ ಈ ರೀತಿ ದಯತಾನ ಮಲ್ತೊಂದುಪ್ಪುವ. ಸೊ ಜೀವನ ಈ ರೀತಿ ನತೊಂದು ಪೋಂದುಂಡು ಎಂಕ್ಲ್ನ. ಸೊ ಅಂಚಾದ್ ಜಟೆಂಚ ಪೋದು ಎಂಕ್ಲ ನನ ಎಂಕ್ಲ್ನ ರೂಮುಗು ಎತ್ತೆರಣತಲೆ. ಮುಳೆ ಪಂಡ ಕತ್ತಲೆ ಗಾಡಿ ಪೂರ ಬತ್ತಲೆ ಗೊತ್ತೇ ಆಪುಜಿ ಪಿರವುಡೆ ಪೂರ. ತುಲೆ ಮೂಡೆ ಒಂಜಿ ಟರ್ನ್ ದೆಪ್ಪುಡಾಪುನ ಎಂಕ್ಲ. ತುಲೆ ಇಂಚ ಜೆತ್ತುದು ಎಂಕ್ಲ್ನ ಒಂಜಿ ರೂಮ್ಗೆ ಎಂಕ್ಲ ಪೋವೊಂದುಲ್ಲ ಮೂಡೆ ಇಂಚಾದ್ ಜೆಟ್ಟೆಂಚ ಪೋಪ ಎಂಕ್ಲ. ತುಲೆ ಮೂಲೊಂಜಿ ಅಜ್ಜೆರ್ ಇತ್ತೆರ್ ದೌಡೆ ಜೆಟ್ಟು ಜೋಡಣకు ಕಾಯ್ತುಂಡು. ಒಂಜಿ ಸಸಿಕಲ್ನ ಒಂಜಿ ಅಂಗಡಿ. ಸ್ವಲ್ಪ ಸಾಮಾನ್ದೆಲ್ಲ ಹಿಂಗೆ ಕೊಂಡಾರೆ ಎಂಕ್ಲ ಸಾಮಾನುದ ಆಲ್ರೆಡಿ ಕೊನದಿಲ್ತ ಸ್ಟಾಕ್ ಒಂದಿಲ್ತ. ಇಲ್ಲತ್ತೆ ಫೈನಲ್ ಅದು ಎಂಕ್ಲ್ನ ರೂಮ್ದ ಕೈತಲ್ ಎತ್ತುಂಡು. ಈ ರೂಮ್ ಎಂಕ್ಲ್ನ ಅವ್ಲು. ಸೊ ಇತ್ತೆ ಮುಲ್ಪ ಎಂಕ್ಲ ಗಾಡಿ ಪಾರ್ಕ್ ಮನ್ಪುವ ಸೈಡ್. ಎಲ್ಲ ಗಾಡಿ ಪಾರ್ಕ್ ಪಾರ್ಕ್ ಮಲ್ತ ಎಂಕ್ಲ. ಗಾಡಿ ಪಾರ್ಕ್ ಮಲ್ತುದು ನನ ಎಂಕ್ಲ ಇಲ್ಲಡೆ ಪೋಪುಂಡು. ತುಲೆ ಫ್ರೆಂಡ್ಸ್, ಇನಿ ಎಂಕ್ಲ್ನ ಬ್ಲಾಗ್ ಈ ರೀತಿ ಇರುತ್ತುಂಡು. ಪಂಡ ಮೀನು ಪೂರ ಕೊಂತುದು ಇನಿ ಕಜ್ಪನ್ ಪಂಚಿನ ಬ್ಲಾಗ್. ಸೊ ಈ ಒಂಜಿ ವಿಡಿಯೋ ನಿಕ್ಲೆ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋಗು ಲೈಕ್ ಕೊರ್ಲೆ, ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪಲೆ. ಬಂಗ್ಲಾ ಬೈ ಬೈ ನನ್ನೊಂದು ಬಾಯ್ ಬಾಯ್ ಅನ್ಪಂಗೋ. ಬಾಯ್ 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 ಬಾಯ್.